ಆಡಂಬರ ಬಂದಾಗ ನಿಜವಾದ ದೈವಗು ತೋಟದ ತೀರಿ ಕಾಡದ ಪೂ ಬೊಕ್ಕ ಅಂಕಲ ಬಂಡ ದುಂಬು ನಡತೊಂದು ಪೋದು ಉಪ್ಪುನೆ ನಡತೊಂದು ಪೋಣ ಕೊಂಡತ್ತೆ ಸಾಧ್ಯದ ಬರಿಟ್ಟೆ ತೋಟದ ಬರಿಟ್ಟೆ ಪೋಣಗ ಪೂ ಪೂ ಆ ನಡತಲ ಕಲಾಂದು ಸಾದಿ ಎತ್ತಲ ಅಡಗೆ ದೈವದ ಅಡಗೆ ಎತ್ತಲ ಕಲಾಂದು ಮೂಳು ಈತ ಪೂ ಕೊಯ್ಯೊಂದು ಅಲಂಕಾರ ಅಲಂಕಾರ ಪೋಡ್ನಾಂಡ ಸುರೂಕ್ ಅದು ವೀಳ್ಯದೆ ಪೋಡು ಪನ್ಪೇರು ಅಪ್ಪ ವೀಳ್ಯ ಪನ್ಪುಣ ಪಂಡ ದಾದವು ಐತು ವಿಷಯ ಎಂಚಿನ ವೀಳ್ಯ ಅಂಡ ಸುಕ್ ಐನ ಬಚ್ಚರ ಒಂಜಿ ಬಚ್ಚಿ ಕೊರ್ಪುನ ಅಂಜನ ಸೊತ್ತು ಐನ ಬಚ್ಚರ ಒಂಜಿ ಬಚ್ಚಿ ಕೊರ್ಪುನ ಪಂಡ ಕುದಿ ದೇಪುನ ಒಂಜಿ ಕೈಲಿ ಕಡ್ತುಂಡು ಕೈಲಿ ಕಡ್ಪುನ ದೈವ ಗೊತ್ತುಂಡ ಕೈಲಿ ಕಡ್ತ ಬೂಳೆ ಕೊರ್ಪುನ ದುಂಬು ಒಂಜಿ ಕಟ್ಟದು ಕಟ್ಟು ಕೋಲೊಡಿ ಕಟ್ಟು ಪಂಡ ಮೇಮರ್ದಚ್ಚಿ ಇಡು ಬಿಡೊಡ್ಡ ಆಯನಂಚಿನ ಪದ್ಧತಿ ಇಂಕಲ ಮುಳೆ ಎತ್ತೋದಿಕಲ ಆಯ್ನ ಆ ಕಟ್ಟು ಮೇಮರ್ದಚ್ಚಿ ಇಡ ಬಿಡೊಡ್ಡ ಇನ್ನು ಸತ್ಯ ಪದ್ನಾಜಿ ಕಟ್ಲಡೆ ಇನ್ನು ಸತ್ಯ ಅಂದತ ತೋಜಾದ ಕೊರ್ಪೆಂದು ಮಂಡದು ಇದು ದೈವಲೆಗ್ ಮುಖವರ್ಣಿಕೆ ಅರ್ಧಾಲ ಅಂತ ಇದು ಅರ್ಧಾಲ ನಮ್ಮ ಪುದರ್ಬೋದೇ ಮುಖವರ್ಣಿಕೆ ಅಂತ ಆತನ್ರಿ ಬದಲಾವಣೆ ಅಡಗೆತ್ತು ಅಪ್ಪ ಏನ ಇತ್ತ ಬಗ್ಗೆ ಕೇವನೊಂದಾಂಡ ಈರು ಸುರೂಕ ಬಂಡಾರಿ ತಂಜಿ ಈರು ಕಲ್ಲುರುಟಿನ ನೇಮ ಬೂತ ಕಟ್ಟ್ಯಾರ ಪುಳ್ಳಿ ಆ ಪುಳ್ಳಿ ಪಾರ್ದು ಕಟ್ಟ್ಯಾರ ಅವೇ ಕಲ್ಲುರುಟಿನ ಮುಖವರ್ಣಿಕೆ ಮಸ್ತ್ ಬದಲಾವಣೆ ಅದು ಬೋತು ಖಾಲಿ ಕಲ್ಲುರುಟಿನ ಮಾತ್ರ ಅದು ಪ್ರತಿಯೊಂದು ದೈವ ಅವ ಈ ಬದಲಾವಣೆದ ಬಗ್ಗೆ ಪನ್ಪುಣಂದಾಂಡ ಬದಲಾವಣೆಗೆ ಪನ್ಪುಣದಂಡ ಇದೇ ವೇಷಭೂಷ ಒಂದೊಂಜಿ ಕಟ್ ಅದು ಪಂಡ ದುಂಬು ಕೆಲ ಹೆಚ್ಚ ಆಡಂಬರ ಬಂದಾಗ ನಿಜವಾದ ದೈವಗು ತೋಟದ ತೀರಿ ಕಾಡದ ಪೂ ಬೊಕ್ಕ ಅಂಕಲ ಬಂಡ ದುಂಬು ನಡತೊಂದು ಪೋದು ಉಪ್ಪುನೆ ನಡತೊಂದು ಪೋಣ ಕೊಂಡತ್ತೆ ಸಾಧ್ಯದ ಬರಿಟ್ಟೆ ತೋಟದ ಬರಿಟ್ಟೆ ಪೋಣಗ ಪೂ ಪೂ ಆ ನಡತಲ ಕಲಾಂದು ಸಾದಿ ಎತ್ತಲ ಅಡಗೆ ದೈವದ ಅಡಗೆ ಎತ್ತಲ ಕಲಾಂದು ಮೂಳು ಈತ ಪೂ ಕೊಯ್ಯೊಂದು ಅಲಂಕಾರ ಅಲಂಕಾರ ಅಪ್ಪಗ ಆ ತಿರಿಕ್ ಈ ಅಡಿಕ್ ಆ ಪೂಗು ಬೊಕ್ಕಾಲ್ ಪಂಜು ಪಾಳ ಪಿಂಗರ ಗುರುವೇರು ಆ ಪಿಂಗರಡೊಂದು ಮಾಳ ಮನ್ಪುನ ಪದ್ಧತಿಗೆ ಎತ್ತುಂಡು ಅಂಚಿನೆ ಮತ್ತೆ ಈ ಮುಖವಾರ್ನ ಕೇಡು ಈತ ಬದಲ ಮನೆಗೆ ಇಂಚಿ ಪತಿ ಏನೇ ಈತ ಒಂಜಿ 10 15 20 ವರ್ಷದ ಬಕ್ಕನೆ ಈ ಬಣ್ಣ ಈ ಇತ ತುಲೆ ಮತ್ತೆ ಈ ನೆಟ್ ಮಾತ್ರ ಒಂಜೊಂದು ಕಡೆ ಒರಿಯಣ್ಣನ್ನು ತೂದು ಒರಿಯ ಒಂಜೊಂಜ ಮಾತ್ರ ಮಾತ್ರ ಕಟ್ಟು ಕಟ್ಲಿಕ್ಕೆ ಅದು ದುಂಬಂಡ ಈ ಬದಲಾವಣೆ ದುಂಬುದ ಅಚ್ಚೆ ಕಟ್ಟೆ ಈ ಗ್ರಾಮದೊಳಗೆ ಮನ್ಪುಣ ಆ ಗ್ರಾಮದಾಗ್ಲೆಲ್ಲ ಕಟ್ಟುಂಡಾಗ್ಲೆಲ್ಲ ಅಕ್ಲೆ ಮಾತ್ರ ಮಾಹಿತಿ ಬುಕ್ಕರ ತೀಯರ ಬರೋಡತ್ತೆ ಅಲ್ಪ ಇಂಚೆಗೆ ಅದು ಅವು ಅಲ್ಪ ಇಂಚೆಗೆ ಅಂತ ಬಂದದ ಆತೆ ಬಂದೊಂದು ಬೋಂದಿರ್ತಾನೆ ಅದೇ ಲೆಕ್ಕ ಮುಲ್ಪಾವಣದಕ್ಲೆ ಬಂದೊಂದು ಅಲ್ಪದ ಕಟ್ಟ ಬೇತೇನೆ ಅವು ಈ ಗ್ರಾಮ ಉಳ್ಳ ಇಡ್ಡಿ ಇಂಗ್ಲ ಕಾರಣ ಮಾಗಣಂಜಿ ಕಟ್ಟ ಬೇತೆ ಓ ಮೂಳು ಆರಿಕಡಿ ಗ್ರಾಮಣಂಜಿ ಕಟ್ಟ ಬೇತೆ ಗುಳಿಗೆಗೆ ಮೂಳು ದೇವರ ಅವಳು ಅವಳು ಕಾರ್ಲ ಮಾಗನಡಿ ದೇವರದ್ದು ಗುಳಿಗೆ ಮೂಳು ತಡುಪಿಡಿ ದೇವರಡು ಅಪ್ಪ ಒಂದೇ ದೇವರ ಅವಳು ಅವಳು ನನ್ನ ಆತ ಅವಳಿಗೆ ಬದಲಿಗೆ ಈ ಬದಲಾವಣೆಗೆ ಉದ್ದೇಶ ಇಂಕ ಪಂಡ ಈ ಕಟ್ಟುಂಡಗಳ ಹಿಡಿದೇ ಬರ್ತನೆ ಮಾತಲ್ಲ ಪಂಡ ಒರಿಯನ ಪಂಡದ ಗುಂಡ ಒರಿಯರೆ ಒರಿಯರೆ ಎಂಜ ಮಾಡ್ಬ ಅಪ್ಪ ಇಂಚ ಮನ್ಪುಗ ಇಂಚ ಅಂಚಿನೇ ಎತ್ತುದು ಅವತ್ತೇನ ಅರ್ಧಲದ ಕೇನೊಂದಂಡ ಐತೆ ಈ ಮೂಲವಾದ ಕೊಂಜಿ ನಮ್ಮ ಪ್ರಕೃತಿ ತಿಕ್ಕುನಂಚಿನ ಬಣ್ಣಲೇನೆ ಪಾಡೋದಿತ್ತು ದುಂಬಂಡ ಕಲ್ಲರ್ಧಲ ಕಲ್ಲರ್ಧಲ ಅಂಡ ಇತ್ತಲ ಉಂಡು ಎನ್ನಡೆ ಉಂಡು ಅದೇ ಮುಡಿದಿಪ್ಪುನ ಮಾತ ಅದೇ ಪಾಡುವೆ ಅವು ಅರಿತದ್ದು ಅವು ಅರಿತದ ಒಂದು ಮನ್ಪುಡು ಬಣ್ಣ ದಾಲ್ತ ಎಣ್ಣೆಡೆ ದಾಲ್ತ ಅವು ಸುಣ್ಣದಲಕ ಒಂದು ಬರ್ಪುಂಡು ಪಾಡದಲಕ ಬೊಂಡ ಅಂದಿಟ್ಟು ಪಾಡದು అయినా ಮೋನೆ ಬಂಡ ಮೋನೆ ಸೂ ಬರ್ಪುಂಡು ಕಣ್ಣು ಮತ್ತೆ ಭಯಂಕರ ಮಾತ್ರ ಅವು ಆತಂದು ಅವು ಸತ್ಯದ ಅರ್ಧಲ ಸತ್ಯ ಪ್ರಮಾಣ ಅನ್ಬಳಿ ಬರ್ತದೆ ಅವಳ ಚೆಂಡುಲ ತರಿಕೊಂಡ ಚೆಂಡುಂಡು ಅವು ಸತ್ಯ ಪ್ರಮಾಣದ ಚೆಂಡನ್ನು ಹಿರಿಯ ಕಾಲ ಕಾಲದ ಆ ಚೆಂಡು ಚೆಂಡು ಅವು ಮರಣಿ ದೀಪಾವಳಿ ಅಣಗ ಗಗ್ಗರ್ಲ ತರತ್ತ ತೆಂಡುಲ ಕಾರದ ಗಗ್ಗರ್ಲ ದೀದು ಧೂಪ ಬತ್ತೀರ ಉಂಡು ಈ ಚೆಂಡು ಚೆಂಡು ಚೆಂಡನ್ನ ಈ ತಲಪಾಟ ಮತ್ತೆ ಉಂಟು ಮತ್ತೆ ಅಲ್ಪ ಒಂಜಿ ಇಂದು ಪಾಡುವ ಶಿವನ ಕಟ್ಟದು ಜುಟ್ಟು ಕೋತುದು ಅವು ಒಂಡ ಒಂಜಿ ಅವು ಒಂಡ ಪುಡ್ಡ ಮೂಲ ಆಯುಧ ಮೇನ್ ಮುಖ್ಯ ಆಯುಧ ಅವು ಅವೇ ಚೆಂಡು ಚೆಂಡಲ ಗಗ್ಗರ ಗಗ್ಗರ ಮುಖ ಬಣ್ಣ ಅರ್ಧಲ ಅರ್ಧ ಅರ್ಧಲ ಬಂಡಿಗೆ ಅರ್ಧಲ ಬಂಡ ದುಂಬು ಅವು ಹೆಚ್ಚಿನ ಸಿಕ್ಕ ಮೈ ಪಾಡುಂಡು ದುಂಬು ಮತ್ತೆ ಕೆಲವು ಕಳ್ಳು ಉಪ್ಪುಂಡು ಮಜ್ಜಿಯರ್ ಇತ್ತುದು ಮಜಿತ್ತ ಬಣ್ಣ ಅವಂಚ ಇತ್ತು ನಾನು ಇತ್ತಲಕ ಆತ ಬಣ್ಣದ ಅವ ಆತಿ ಉಂಚರ ಇತ್ತ ಇತ್ತ ದೆಯ್ಯ ಕಟ್ಟುತ್ತೀವಿ ಅನ್ಪನೇನೆ ಒಂಜಿ 2.5 ಗಂಟೆ 3 ಗಂಟೆ ಟೈಮ್ ಮಾತ ಬೋಡಾಪುಂಡು ಮೊನೆ ಪಾಡ್ದು ಬೋಂಡು ಅಪ್ಪ ಕಾಲು ಆತ ಟೈಮ್ ಅಪ್ಪ ಗಡಿಯಲ್ಲದ್ದಿ ಮುಳೆ ಆಜ ಆಜ ಬೇಕ ಅಪ್ಪ ಮುಳೆ ಪೂಜೆ ಲಕ್ಕದ ಆಂಡು ಅವ ಇಂಚಾಪಂಡ ಆತು ಗಡಿಬಿಡಿ ಐಟದ ಪೊರ್ಲು ಜನ ಪೊರ್ಲು ಇತ್ತುಂಡು ಅವೇ ಪೊರ್ಲು ನಿಜವಾಯಿನವು ಆ ಮೋಣ ಅವು ಲಕ್ಕದ ಬೇತನೆ ಬರ್ಪುಂಡು ಆ ಬಣ್ಣಲ ಆಂದುಲ ಅವ ಅಪ್ಪ ಅವೇ ಪೊರ್ಲು ಇತ್ತ ಏತು ಬಣ್ಣ ಬಣ್ಣ ಪೊರ್ಲು ಬರ್ತೀವಿ ಅವ ಅವೆಂಜಿ ಪೊರ್ಲು ಅವನ ಇತ್ತದ ಅರ್ಧಲ ಅಂದ ಮುಖವರ್ಣಿಕೆ ಮಂಡ ಬೇತಕ್ಕೆ ಹೋಲುಂಡು ಅಲ್ಪ ಯಕ್ಷಗಾನ ಆಗಲ ಹೋಗುಂಡು ಇತ್ತ ಮತ್ತೆ ಇತ್ತ ಪೊಡಿ ದಿಕ್కుంಡು ಅರ್ಧಲ ಅವ ದುಂಬದ ಈರು ಬಣ್ಣ ಅರ್ಧಲ ಬಣ್ಣ ಅಂಡ ಖಾಲಿ ದೈವ ಆಗಂದ್ರೆ ದೈವದ ಭೂತ ಅರ್ಧಲ ಭೂತದ ಅರ್ಧಲ ಇತ್ತ ಬಣ್ಣ ಅವು ಅವಳ ಕುಂಬ್ಳೆ ಮಾತಂಗೆಲ್ಲ ದಿಕ್ಕೊಂಡಿದ್ದಾನೆ ಕುಂಬ್ಳೆ ನಾಯ್ಕರ್ ನಂಗೆ ದೇವಸ್ಥಾನದ ಅಲ್ಪ ಆರ್ ನಂಗೆ ಅಲ್ಪ ದಿಕ್ಕು ಅಲ್ಪ ಒಂದು ಈ ಅರ್ಧಲ ದುಂಬು ಇತ್ತ ಅಂಗಡಿ ಬಂದ ದುಂಬು ಅಪ್ಪಗ ಮಲ್ಲ ವ್ಯಾಪಾರದ ಹಾಕ್ಲದ ಆ ಅಂಚದ ಇಟ್ಟು ಕೊಂಡು ಬರ್ತೀನಿ ಬುಕ್ಕ ಅಂಚ ಈ ಮೋನೆ ಪಾಡ್ನ ಇಟ್ಟು ಬುಕ್ಕ ಮಾತ ಇಟ್ಲ ಇತ್ತೆ ಅದ ಇತ್ತೆ ಈ ಪ್ಯಾಂಟ್ ಇಜಾರ ಪನ್ಪುಣೆ ಈ ಮೆಯ್ಯಂಗಿ ಒಂದು ಇಜಾರ ಪ್ಯಾಂಟ್ ಅವಳಂಜಿ ಲೈಕ್ ಇತ್ತೆ ಗೆರೆ ಗೀಟ್ ಆಪದ ಈಪದ ಪೂಜೊಂದು ಮಾತ ಇತ್ತೆ ಮತ ಬೇತ ಬೇತ ಆತಂಡೆ ಆಯ್ತಪ್ಪಣ್ಣ ಇತ್ತೆ ನಿಖಿಲ್ನ ಒಂಜಿ ಈ ದೈವದ ಒಂಜಿ ಒಂಜಿ ಜಾಗೆ ಪೋಡ್ನಾಂಡ ಸುರೂಕ್ ಅದು ವೀಳ್ಯ ದೆಪ್ಪೋಡು ಪನ್ಪೇರು ಅಪ್ಪ ವೀಳ್ಯ ಪನ್ಪುಣ ಪಂಡ ದಾದವು ಐತ ವಿಷಯ ಎಂಚಿನ ವೀಳ್ಯ ಅಂಡ ಸುಕ್ ಐನ ಬಚ್ಚರೆ ಒಂಜಿ ಬಚ್ಚಿ ಕೊರ್ಪುನ ಸೊತ್ತು ಐನ ಬಚ್ಚರೆ ಒಂಜಿ ಬಚ್ಚಿ ಕೊರ್ಪುನ ಪಂಡ ಅವು ಕುದಿ ದೆಪ್ಪುನ ಒಂಜಿ ಕೈಲಿ ಕಡ್ತುಂಡು ಕೈಲಿ ಕಡ್ಪುನ ದೈವ ಗೊತ್ತುಂಡ ಕೈಲಿ ಕಡ್ತದೆ ಬೂಳೆ ಕೊರ್ಪುನ ವೀಳ್ಯ ಕಟ್ಟುನಗಲಿ ಬೊಕ್ಕ ಕುದಿ ಕುದಿ ದೆಪ್ಪುನ ಬೂಳ್ಯ ಪನ್ಪುನ ಪದನೇ ವೀಳ್ಯ ಅದು ಬದಲಾವತ್ತುಂಡು ಆ ವೀಳ್ಯ ಬೂಳ್ಯನೇ ಉಂಟು ಬೂಳ್ಯ ಬೂಳ್ಯ ವೀಳ್ಯ ಅಂದ್ರೆ ಕನ್ನಡ ಬೂಳ್ಯ ಬೂಳ್ಯ ದೆಪ್ಪುನ ಬೂಳ್ಯ ಐನ ಬಚ್ಚರಂಜಿ ಬಜ್ಜೆ ಬೂಳ್ಯ ಆ ಬೂಳ್ಯ ಪತ್ತುನ ಸಮಯ ಅವು ಕೈಲಿ ಕಡ್ಪೋಡು ಕೈಲಿ ಕಡ್ತದೆ ಬೂಳ್ಯ ಮಾಡೋಣ ಬುಕ್ಕ ದೈವ ಕುದಿ ಎತ್ತದ ಬೂಳ್ಯ ಮಾಡೋಣ ಕುದಿ ನಂದು ಕುದಿ ಅಂದ ಒಂಜಿ ಇಂಚಿನ ಒಂಜಿ ಕುದಿ ದೆಪ್ಪುನ ಮೂರ್ತ ಕುದಿ ದೆಪ್ಪು ಅಂಚಿನ ಅದು ಈ ಖಾಲಿ ಒಂದು ಈ ಉಳ್ಳಾಗ್ಲೆ ಮತ್ತೆ ಕುದಿ ದೆಪ್ಪುನ ಕಡ್ಪುನೆ ಬಂಡಾರತೆ ಈ ಕೈಲಿ ಕಡ್ಪುನ ನೀ ನಿಕ್ಲು ಪೋಡಾಪುಂಡಾರಿಗೆ ಕೈಲಿ ಕಡ್ಪುನಾಡಿಗೆ ಪೋಡಾಪುಂಡು ಪೋಡಾಪುಂಡು ಪೋಯಿನ ಆನಿಯೇ ಈ ಬೂಳ್ಯ ದೆಪ್ಪುನ ಬೂಳ್ಯ ದೆಪ್ಪುನ ಜವಾಬ್ದಾರಿ ಅವ ಬಚ್ಚರಿಗೆ ಬಜ್ಜಿ ದಕ್ಷಿಣ ನೀವಲ್ಲಿ ಅದು ಪಾವಳಿ ಅವು ಕಟ್ಟು ಪ್ರಕಾರ ಕಟ್ಟ ಪ್ರಕಾರ ಅವು ಪಾವ ಅವು ದುಂಬ ಒಂಜಿ ಶಾಸ್ತ್ರ ನಾನೇ ಒಂಜಿ ಪಾವಳಿ ಬರ್ತನೆ ಕೊರ್ಪುನ ಒಂಜಿ ಬೇತನೆ ಅವು ಮಾತ್ರ ಮಕ್ಕಳಾಗಲ್ಲ ಅಂತ ಸಂಭ್ರಮ ಒಂಜಿ ನಮ್ಮನೆ ಎದ್ಕೊಂಡು ಬುಕ್ಕಂಜಿ ಪನ್ಪುಂಡ ಪಡಿಯರಿ ಪನ್ಪುಣ ನಿಕ್ಲಿಗೆ ಮುಖ್ಯವಾಯಿನವು ಮಾತೆಗ್ಲದ್ದಿ ಪಡಿಯರಿ ಮಾತೆಗ್ಲಜ್ಜಿ ಮಾತೆಗ್ಲಂಡ ಪಡಿಯರಿ ಅಂಡ ಮೂಲೆ ಈ ಕಟ್ಟು ಕಟ್ಟಲೆ ಮೂಲೆಂಚಿಗೆ ರಾಜ್ಯಂ ದೆಯ್ಯೋಗು ಮತ್ತೆ ಪಡಿಯರಿದ್ದಿ ಅರಸು ದೆಯ್ಯೋಗು ಪಡಿಯರಿದ್ದಿ ಪೂಮಾಣಿಗೆ ಪಡಿಯರಿದ್ದಿ ಎಣ್ಣೆ ಬುಳ್ಳಿ ಎಣ್ಣೆ ಬುಳ್ಳಿ ಪ್ರತಿ ದೆಯ್ಯೋಗಲು ಎಣ್ಣೆ ಬುಳ್ಳಿ ಎಣ್ಣೆ ಬುಳ್ಳಿ ಉಂಡು ಎಣ್ಣೆ ಬುಳ್ಳಿ ಆದ ಶುರು ಆಪಣೆ ಎಣ್ಣೆ ಬುಳ್ಳಿ ಪಡಿಯರಿಡು ಶುರು ಆಪಣೆ ಪಡಿಯರಿ ಪಡಿಯರಿ ಈ ಮೂಲೆ ಪಡಿಯರಿ ಕಂಡ ಪಂಜುರ್ಲಿಗೆ ಮತ್ತೆ ಪಡಿಯರಿ ದೀಪ ಕಲ್ಲುರೊಟ್ಟಿಗೆ ಉಂಡ ಕಲ್ಲುರೊಟ್ಟಿಗೆಲ್ಲ ಕಲ್ಲುರೊಟ್ಟಿ ದೀಪ ಪಂಡ ಒತ್ತೆ ಕೊರಗಜ್ಜ ಉಂಡತೆ ಕೊಡಿ ಕೊರಗಜ್ಜಲ್ಲ ದೀಪ ಪಡಿಯರಿ ಪಡಿಯರಿ ಎಣ್ಣೆ ದೀಪ ಅಂಚ ಅವಾಗ ಪಡಿಯರಿ ಉಂಡು ಸುರುತ ಕಟ್ಟು ಪಡಿಯರಿ ಅತೆ ಹಾ ಸುರುತ ಕಟ್ಟು ಪಡಿಯರಿ ಎದ್ದು ಬುಕ್ಕ ಎಣ್ಣೆ ಎಣ್ಣೆ ಪಡಿಯರಿ ತುಂಬ ದೀಪ ಅವಾಗ ಈ ಪಡಿಯರಿ ಪಂಡ ಎಂಚಿನ ಬನೊಳ್ಳಿಯ ಪಡಿಯರಿನ ಬಂಡ ಎಟ್ಟೊಂಜಿ ಎಡ್ಡೊಂಜಿ ನಿಲೆ ಕಲೆ ಉಂಡು ಪಂಡ ಈ ದೈವ ಕಟ್ಟುಣದಂಡ ಒಂಜಿ ಮಾತ ಮಾತ ಇದೆಲ್ಲ ಬೂಡೋಡು ಲೆಕ್ಕ ಏಪಳತ್ತು ಆ ಸಂದರ್ಭವು ಪಂಡ ಒಂಜಿ ಇದ್ರೆ ಐತೆ ಪಂಡಿಗೆ ಬೂಳೆ ಬತ್ತನೆ ದುಕ್ಕ ಬುಡ ಪಂಡ ಅಗ್ಲೆ ಬೇತೆ ಜಪ್ಪ ಸುದ್ದೋಡು ಅಂತೋಡು ಎನ್ನೊಂದು ಬುಕ್ಕ ಅವಳು ದುಂಬು ಅವಳು ಪಜ್ಜಿ ಮಾಡಲ್ಲು ಜಪ್ಪೋಡು ಇಲ್ಲ ಉಳ್ಳಾಗ್ಲ ಕಟ್ಟೋಳು ಪಜ್ಜಿ ಮಾಡಲ್ಲು ನಿಷ್ಠೆಡ್ ಬೋಡು ಒಂಜಿ ಪಿಜಿನ ಸಮೇತ ಕಿರಿಯರ ಬಲ್ಲಿಂದ ಸಾಸ್ತ್ರ ಬಿದ್ದಿದ್ದು ಅಲ್ಲಿ ಜೀವಮಾನದ ಕಡ್ಬೋದು ಒಂಜಿ ಮೊಂಟೆ ಎಂಗ್ಲೆ ತೀರ್ಥ ಪಂಡ ಇತ್ತೆ ಲೈಟ್ ಇಂದು ಪೂರ ಉಂಡು ಅಪ್ಪ ದುಂಬು ಮತ್ತೆ ನಮ್ಮ ದುಂಬು ಗ್ಯಾಸ್ ಆಯ್ತು ಇದಕ್ಕ ಹೆಚ್ಚಿನ ಕೈ ಒಂಜಿ ಚುಡಾರನ್ನು ಇಟ್ಟು ಅಲ್ಪ ಮೋನೆ ವಾತಾವರಣ ಇಟ್ಟು ಈ ದೀಪದ ಅಪ್ಪ ದೀಪಗೂ ಪಾತ ಊರ್ನಲ್ಲ ಅಮ್ಮೇರ ಒಂಜಿ ಸಿಂಕ್ ದೂರ ಉಂಟು ಕೆರೆಯರು ಅಂಚಿನಂಜಿ ಒಂಜಿ ಅಪಾಯನ ಅರ್ಥ ಅಪಾಯನ ಮನ್ತೊಂದು ಉದ್ದೇಶ ಒಂಜಿ ಜೀವನ ದಿಪ್ಪಣಂಚಿನ ಅಪಗ ಈ ನಿಷ್ಠೆ ಉಂಟು ಕಾರಣ ಮಾತಾ ಬೇಲೆಲ್ಲ ಬಂದ ಆ ದೈವದ ನೆಟ್ಟು ಆ ದೈವದ ಕುಟುಂಬದ ದೈವನ ಕಟ್ಟಿನಾಗ ಪಡಿಯರಿ ಪಡಿಯರಿ ಪತೊಣ್ಣೆ ಆ ಪಡಿಯರಿನಿ ಅವು ಪಡಿ ಅರಿ ಕೂರ್ದು ಪಂಡ ಒಂಜಿ ವೇಳೆ ಆನ ಒಂಜಿ ಋಣ ಇತ್ತೆ ಬಿಂದುನಾಗಿ ಬಿಂದಿನಾಗಿ ಭತ್ತ ನಂಜಿ ಪದ್ಧತಿಗೆ ಇತ್ತೆ ಕಾಸತ್ತು ಮುಖ್ಯ ಅಪ ಭತ್ತ ಕೂರ್ಪುಂಡ ಬಂದ ಆ ಋಣನು ಕೂರ್ದು ಸಂದಾವಣೆ ಪಂಡ ದೆಯ್ಯ ಕಟ್ಟದ ಬಿರ್ಜಿಂದಂಡ ಕಟ್ಟು ಕೋಲೋಡೆ ಕೂಯಿನಕ್ಲೆ ಎತ್ತ ಜನ ಉಳ್ಳಿ ಐಟ್ ಇಂಚು ಒಂಜಿ ವೀಡೆ ನೆಟ್ಟು ಬತ್ತನತ್ತೆ ಒಂಜಿ ಪುತ್ತೂರು ಒಂಜಿ ಒಲ ಒಂಜಿ ಕಲ್ಲುರ್ಚಿ ಕಟ್ಟ ನೆಲ್ತಂದು ಉಪ್ಪುನೇ ಒಂಜಿ 2 ವರ್ಷ ಕಣ್ಣು ವರ್ಷ ಇಂಚ ಮಾತ ಅಂಚಿನೆ ದುಂಬಿದ ಕಾಲೋಡೆ ಎತ್ತೋ ಒಂಜಿ ಕಟ್ಟು ನೆಟ್ಟು ಬಂಡ ಪೋಯಿನಂಚಿನ ಇನ್ನೊಂದು ಎತ್ತ ಉಂಡಿಗೆ ಬಂಡ ಅಕ್ಲಿ ದೋಸೆ ದೋಜುಂಡಲ್ ಪಂಚ ಪೋಣಂಡ ಅಪ ಪಡಿಯರಿ ಕೂಲಿ ಕೂರ್ಸ ಒಂಜೂರು ಅಂಚ ಬೊಕ್ಕ ಈತೆ ಬಂಡಿಗೆ ಬಾಕಿ ದೆಯ್ಯಂಗ್ ಪಡಿಯರಿ ಪ್ರತಿ ಉಂಡು ಬಂಡೆ ಈ ದುಂಬು ಕೊರಿಯೋದು ಲಾಸ್ಟ್ ಕೊರ್ಪುಣೆ ಇಂಕ್ಲೆ ಒಬ್ಬ ಬಲ್ಲ ಇದು ಉಮಾವತಿ ಒಂದು ಉಮಾತಿ ಮಾತ ಅಂಡ ಉಳ್ಳಾಗ್ಲ ಬಂಡ ಈ ಉಂಡು ಉಂಡ ಒರ್ಬ ಬಲ್ಲ ಅರಿ ಇಂಚ ಕೊರ್ಪುಣ ಉಂಡು ಬಿರಿದಾದು ಅವು ಪರ ಮುಡಿಪುಣ ಉಂಡು ಪರ ಮುಡಿಪುಣ ತುಳುಟು ಮಲಿಯರಡಿನ ಬೆಲ ಕುರಿನ ಪೇರು ಅವು ಬಂಡ ದೈವನ ಎಂಕಲ ಲೆತ್ತದ ಪಾರತರ ಬಂಡದ ಆ ದೈವನ ಒಂಜಿ ಆ ಸಾನ್ನಿಧ್ಯ ಲೆತ್ತದು ಐನ ಕಟ್ಟು ಪ್ರತಿ ಕೊಡಿಯಡಿ ಲೆತ್ತದು ಕಟ್ಟು ರಿಟರ್ನ್ ಐನ ಆಡ ಕಡಪುಡ್ರಿ ಉಂಡು ಅಪಗ ಅಲ್ಪ ಕುರ್ದಿ ಬೊಕ್ಕ ಮೂಜಿ ಬಗತ್ತೆ ಮುದ್ರೆ ಮತ್ತೆ ದಿಯರು ಮೂಜಿ ಬಗತ್ತೆ ಮುದ್ರೆ ದೀದು ಬಿರಿಬುಕ್ಕ ಬಿರಿಬುಕ್ಕ ಬಂಡರ ದಿಪ್ಪನೆಗೆ ದುಂಬು ಸಭೆ ಮತ್ತೆ ಬಿರಿಪುಂಡು ಈ ಬಂಡರ ದಿಪ್ಪೊಡ್ಡ ದುವಾವಡು ಅಂಚದು ಕೊಡಿಯಡಿ ಪೂರ ದಿಪ್ಪೋಡು ಬಂಡರ ಮಾತ್ರ ಅಲ್ಪ ಬೊಕ್ಕ ಬಲ್ಲಡ್ ಒಂಜಿ ಬಲ್ಲಡ್ ಬಾರ್ ಬಾಯಿಗೆ ಸ ಬಾರ್ ಕೊಂಡೆಡು ಬಾಯಿಗೆ ಸಾರಿ ಬೊಕ್ಕ ಈ ಕೊಟ್ಟಂಬೆರಡು ಕುರ್ದಿ ಕೊಟ್ಟಂಬಲ ಕೊಟ್ಟಂಬಲ ಐಟ್ ಎಂದು ದೀದು ಈ ಮುದ್ರೆಲ್ಲ ದೀದು ಅಲ್ಪ ಅಲ್ಲಿ ಪೂಜಾರ್ಲ ಕಟ್ಟಣ ಜನಲ ಸರ್ಪ ಅಂಕಲ ఆయన ಡೋಲು ಒಂದು ಮಂತದ್ದು ಐನ ದರ್ಪ ದೆಯ್ಯೋನು ಸಾನ್ನಿಧ್ಯ ಮಂಪಣಿಂಚಿನ ಪದ್ಧತಿ ಅಂಡ ಅವು ಬಿರಿ ಸಂಬಿಲ ಅಂತ ಅನ್ಪಣೆ ಬಿರಿ ತಂಬಿಲ ಬಿರಿ ತಂಬಿಲ ಅವಂಡ ಈ ಭಾರತೀಯ ಮಾತಾಂಡ ಅವಳು ಬಟ್ರನಗ್ಲ ಸಂತಿರು ಬರ್ತದೆ ಬಿರಿ ಸಂಬಿಲ ದೆಯ್ಯೋನು ಕುಳ್ಳವು ಇಂಕಲಂಡ ಎಂಕಲನೆ ಮನ್ಪುಣಂಚಿನ ಪದ್ಧತಿಗೆ ಉಂಟು. ಅತ್ತೆ ಈ ಬಿರಿ ತಂಬಿಲ ಇದು ಪಂಡ ಬಿರಿ ತಂಬಿಲ ನಮ್ಮ 14 ಕಟ್ಟು ಕಟ್ಟಲೆ ಉಂಡತ್ತೆ ಐಟ್ ಪೂರ ಉಂಡು ಐಟ್ ಪೂರ ಅವು ಸೇರುಂಡ ಐಟ್ ಪೂರ ಐಟ್ ಪೂರ ಬರ್ತದೆ ಐಟ್ ಪೂರ ಐಟ್ ಆ ಬಿರಿ ಸಂಬಿಲ ಉಳ್ಳ ಇನಿ ಪೂರ ವಿಷಯ ಎಂಚಂದ್ರೆ ಮಾತ ಬಟ್ಟೆಡೆ ಆವಡು ಪ್ರತಿ ಒರಿಯಲ ಕೊಡಿ ಪಕ್ಕಿ ನೀಸನ ಬೊಳುಗುಡ ಗಡ್ಡ ಬತ್ತನಕ್ಲೆ ಬತ್ತನ ಬೆಕ್ಕ ಚಾಕ್ರದಾಗ ಸಿರಿ ಬೆತ್ತನಕ್ಲೆಗ್ ಕಾಯ ಅಮೃತ ಕೊರ್ನಕ್ಲೆಗ್ ಪ್ರತಿ ಅಲ್ಪ ಏರು ಬೆಗರ ವಿಚದ ಬೆಂತೇರಿ ಅಕ್ಲೆ ಪೂರ ಕೊರ್ಪುಣ ಧರ್ಮ ನೇಮ ಅಂತ ಉಂಟು ಐನು ಒಂದು ಧರ್ಮ ನೇಮ ಹಾಗೆ ಅಕ್ಲೆ ಪೂರ ಪ್ರತಿ ಒರಿಯಲ ಪೂರ ಬಂಜಿ ಜಿಂಜಿ ಬುಕ್ಕಾಪುಲು ಈ ಈ ಕ್ರಮ ಅಂತದ್ದು ಸ್ನಾನಡು ಎಸಾವನೆ ಅಂಚೆ ಅಂಚೆ ಅಪ್ಪ ಈ ಪಡಿಯರ ಅಪಾಳ ತೀಯೋಡು ಅಪ್ಪ ಕೊರ್ಪುಣ ಎಂಕ್ಲೆ ಕಟ್ಟುಂಡಕ್ಲೆಗ್ ಕೊಂಬುದಗ್ಲೆ ಓದಗ್ಲಿಗೆ ಮಾತ್ರಲ್ಲ ಮಾತ್ರ ಚಾಕ್ರೆ ಪೂಜೆ ಮಾತ್ರ ಅಲ್ಲ ಈ ಪಡಿಯರಿ ಅನ್ಕೊಂಡವು ಎಂಕ್ಲೆ ಕಟ್ಟುನಗ್ಲೆ ಹಿರಿಯಗೆ ಮಾತ್ರ ದಿವ್ಯ ಚಾಕ್ರದಾಗ್ಲೆ ಮಾತ್ರ ಅಲ್ಲ ಅವು ಅರಿಯಿಂದ ಪೈಸೆತ್ತು ಪೈಸೆ ಅವಾಗ ದುಂಬು ಐಟೇ ಜೀವನ ಅರಿ ಪಡಿಯರಿ ಮೈನ್ ಪಡಿಯರಿ ಅವ ಈರ್ನ ಕಾಲ ತೀರ ಪಂಡರ 12 ವರ್ಷ ಶುರು ಅಂತೆ ಅಪಗಲ ಇರಿ ಪಡಿಯರಿದತ್ತದೆ ಜೀವನ ಬಂಡ ಅವಾಗ ಕಾಸುದ ಇಜ್ಜಾಂಡು ಕಾಸು ಇತ್ತುಂಡೆ ಪಂಡ ನಾವೆಲ್ಲ ಐಕ್ ಮಾತ್ರ ಅಪಗ ಅಂಚೊಂದುಂಡೆ ಈ ಕೃಷಿ ಕಂಡು ಒಂದು ಇಲ್ಲಿ ಪ್ರಮಾತ ಈ ಸಮಯದ ಭಯಂಕರ ಕೃಷಿ ಇತ್ತೆ ಮೊನ್ನೆ ದೀಪಾವಳಿದ ಮರ ಪಾಡು ಅದು ಅವು ಕೃಷಿ ಒಂದು ಬೆನ್ನಿ ಮುಗಿಯೋಡು ಮರ ಕೊಡಿ ದಿಪ್ಪೊಡ್ಡ ಕೊಡಿ ಕೊಡಿ ಬರ್ಬೋಗಲ್ಲ ದಿಪ್ಪಣ ಕ್ರಮ ಆ ಕ್ರಮ ಅಂಚಿನಂಚಿನ ಇತ್ತ ಅಲ್ಪ ಇತ್ತೆ ಕಂಡಂದು ಅದ್ದಿನ ಅಪ್ಪ ಪ್ರತಿ ಇಲ್ಲ ಒಂಜಿ ಬಾರದ ಮತ್ತೆ ತಿಕ್ಕುಣಂಚ ಕ್ರಮ ಉಂಟು ಪಂಡ ಉಂಬೊಳಿತಿ ಉಂಬೊಳಿ ಅನ್ನದು ಇನ್ನು ಹಿರಿಯಾಕ್ಲೆ ಅಣ್ಣ ಕೊರದು ದೆತೊನಿಜಿ ನನಗೆ ಕೃಷಿ ಅನ್ಕೊಂಡಿದ್ದೆ ಅಪ್ಪ ಐಕ್ ಮಾಡದೆ ಐನ ಬದಲು ಬಾರು ಕೊರ್ಪು ಒಂಜೊಂಜಿ ಮುಡಿ ಕಾಳು ಮುಡಿ ಅರ್ಧ ಮುಡಿ ಒಂಜಿ ಮುಡಿ ಇಂಚ ಮಾತ ಅವು ಇಲ್ಲ ಅಂತ ಹೋಗುತ್ತು ಬಾರದಿ ಕೊಡು ಐನ ಅಮ್ಮೇರ ಮಾತ ಕೊಂತದ ಐನ ಕೊಡುತ್ತದೆ ಇನ್ನೊಂದು ಮಾತ ಪಾಲು ಇಯರ್ಲ ನಿಕ್ಲೆ ಐಲ ಸಮೇತ ಮಾತಂಗ್ಲೆ ಪಾಲು ಇದು ಐನ ಐನ ಅಪ್ಪ ನಲ್ಕುದಿ ಎಡ್ತಿದ್ದು ಐನ ಪಂಚಮತ ಪಂಚಮತ ಮಂತ ಏನು ಕಟ್ಟಿಯರನ್ನೆಲ್ಲ ಸಾಧಾರಣ ಬಾರದಿ ಕೊಂತು ಇಂಚ ಮುಟ್ಟತ್ತಂಡು ಬೊಕ್ಕ ನೆಕ್ ದೆಯ್ಯ ಈ ಕಾಸು ಬೇತನ ಅಂತೀರಿ ಅವು ಬೇತೇನೆ ಅವು ಬೇತೇನೆ ಅವು ಅಲ್ಲ ಅಂದು ಬಂದ ಇತ್ತು ಅವು ಇಂಚೆ ಬೇತೆ ಈತ ಕಾಸು ಆತ ಅಪ್ಪ ದುಂಬು ಮಾತ ಕಾಸುಗೆ ಲೆಕ್ಕ ಒಂದು ಬಂದ ಇತ್ತು ಇಂದು ಇಂದು ಪ್ರಾಮುಖ್ಯ ಐಕ್ ಇಕ್ಕ ಲೆಕ್ಕ ಉಂಡು ಎಂಕ್ಲೆ ಎಣ್ಣೆ ಬತ್ತು ಒಂಜಿ ಪಾತ್ರ ಉಂಡು ಅವು ಬಂಡ ಬಂಡಾರದ ಪಾತ್ರ ಐಕ್ ಗೆರೆ ಉಂಡು ಐತೆ ಒಂಜಿ ಕುತ್ತಿ ಎಣ್ಣೆ ಅರ್ಧ ಗುತ್ತಿ ಕಾಳು ಗುತ್ತಿ ಕಾಳು ಕೊಂಡೆ ಒಂಜಿ ಕೊಂಡೆ ಇಂಚ ಮಾತಂಡತೆ ಕೊಂಡೆಯ ಲೆಕ್ಕ ಬೊಕ್ಕ ಕುತ್ತಿದ ಲೆಕ್ಕ ಬಂಡ ಒಂಜಿ ಇಂಚ ಮಾತ ದುಂಬುದೈಕ್ ಒಂಜಿ ಇಂದುಂಡು ಬಂಡ ಐತೆ ಐಕೆ ಬಿರಿದು ಇತ್ತು ಎಣ್ಣೆ ಅವೇ ಪಂಡಿಗೆ ಈ ಒರ್ಂಬ ಬೆಲ್ಲ ಅರಿ ತಾರೈ ಒರ್ಂಬ ಬುಕ್ಕ ಎಣ್ಣೆ ಈತಿ ಎಂಕ್ಲೆಗ್ ಬಿರಿದು ಪಡಿಯರಿ ಅಂಚ ದಿಕ್ಕುಂಡೆ ಆ ಬುಕ್ಕ ಈತ ಪಂಡಿಗೆ ಈತ ಪಂಜುರ್ಲಿ ಕುಪ್ಪೆ ಪಂಜುರ್ಲಿ ಒರ್ಮರ ಪಂಜುರ್ಲಿಗೆ ಬುಕ್ಕ ಕಲತಿಗೆ ಕಲ್ಲುಟ್ಟಿಗೆ ಕಲ್ಲ ಬಂಡ ರಡ್ಡ ಕಲ್ಲುಟ್ಟಿಗೆ ಎಣ್ಣೆ ಬಿಳಿ ಪತ್ತು ನಂಜಿನ ಕಲಾಗಡೆ ಪಂಡಿ ಒತ್ತ ಒತ್ತಡ ಕಲ್ಲುಟ್ಟಿಗೆಲ್ಲ ಪಡಿಯರಿ ಪಂಜುರ್ಲಿ ಎಣ್ಣೆ ಮೂಲೆನೆ ಅಪಗ ಆ ಪಡಿಯರಿ ಇದ್ದಿದ್ದಿ ಮೂಲೆ ಇಂಚಿಗಿದ್ದಿ ಅಂಚಿಗುಂಡು ಮತ್ತೆ ಬಡಕೆ ಇವಾಗ ಹಿಂದೆ ಪಡಿಯರಿ ಬರ್ತದೆ ಒಂದು ಒಂದುಂಡು ಮುಂಚೆ ಅವು ಇಂಚಿಗೆ ನಂತರ ಬಿರಿದು ಪಡಿಯರಿ ಉಂಡು ಅವೇ ದೆಯ್ಯದ ಲಾಸ್ಟ್ ಸಂತೋಷ ಲಾಸ್ಟ್ ಲಾಸ್ಟ್ ಈ ಪಡಿಯರ್ ನಮಕ್ ಕೊರ್ಪುನ ಲಾಸ್ಟ್ ಈ ಪಡಿಯರೆ ಸಂತೋಷ ಮಾತ ದೆಯ್ಯ ಬಿರಿದು ದೆಯ್ಯದ ಮಿತ್ರ ಸಂತೋಷದ ಒಂಜಿ ತರವಡ್ಡ ಜಿಲ್ಲ ಇಲ್ಲೆಚ್ಚಿನಾಡು ಅಥವಾ ಸಾನ ಉಲ್ಪಲ್ಲದ ಮನಸ್ಸು ದುಃಖದ ಬೇಜಾರಾದ ಕಟ್ಟುನೆಲ್ಲ ಬಾರವಲ್ಲಿ ಅಂಚಿನ ಕೊರ್ಪುನಗಳೆಲ್ಲ ಆರವಲ್ಲಿ ಆರವಲ್ಲಿ ಕುಸಿಟ್ಟು ಬೋಡು ರಡ್ಡು ಕಡಲ ಒಂದುದು ಬೋಡು ಆನಂದ ಅಲ್ಪ ದೆಯ್ಯ ತಿಳಿಯಿಂದ ಲೆಕ್ಕ ಏತುಗೊಂಡು ಯಾರು ಜಪ್ಪ ಅದನ್ನು ಅಗುಲ ಆರಬಲ್ಲಿ ಒಂದು ಕೊರ್ಪು ಜೇರಿ ಎಂದು ಕಟ್ಟುನಾಗ್ಲ ಆರಬಲ್ಲಿ ಅಂಚ ಅವು ಬೇನ ಒಂದು ಲೆಕ್ಕ ಅವು ಐಕ್ಕಾണ് ದೆಯ್ಯಲ್ಲ ದೇವರ ಮಾತ್ರ ಜಿ ಒಲಿಪುಣೆ ಅದು ಈ ಮುಟ್ಲತ್ತೆ ಏನು ದೆಯ್ಯ ಏನು ಕಂಚಿನ ಭಾವನೆ ನಿಂತಿಜಿ ಪಂಡ ಅದು ಕವಿಯವರು ಮುಣು ತಿಕ್ಕಿಜೆ ದೇವರಂಜಿ ಕಡಿ ಇದೇ ಮುಟ್ಟಲ್ಲಿ ಕಡಿಮೆ ಅಂತೀಜಿ ಹೆಚ್ಚನೆ ಮಂತೊಂದು ಬೋಯಿನೆತ್ತಂದೆ ಇಷ್ಟಲ ಒಂಜಿ ಕಾರ್ಯ ಪನಗ ಉರ್ಂಬಕಾರ ಸತ್ಯ ಒದಗ ಪಂಡಿ ಆ ಸತ್ಯ ಇಂಚಿನ ಅನ್ನೋದು ನಿಜವಾದಲ್ಲ ಎನ್ನ ಜೀವಮಾನ ಪಂಡ ಎನ್ನ ಈತೆಲ್ಲ ಎಲ್ಲೆಡೆ ಪಂಡಿಗೆ ಇತಂಕು ಸಾಧಾರಣ ಅರ್ಧ ಅಯ್ಯೋಗು ಮುಟ್ಟಾಂಡು ಅಂಡ ಈತ್ ನೆಟ್ಟು ಒಂದು ಆವಡ್ಡ ಈತ ಎಲ್ಲೆಡ್ದು ಇದು ನೊಡ್ಡಿ ಕಟ್ಟ ಕಟ್ಟದನಗ ಅವ್ವ ದೈವದ ಒಂದು ಇಂಚೆ ಬರ್ಪು ನಿಂಕ್ ಗೊತ್ತಿ ಆಪಿಚಿ ಹೊಂಡಣಿಕೆ ಏತ್ತ ಆಳಿತ್ತಲ್ಲ ಈಗ ಮೋನೆಗೆ ಒಂದು ಪಾಡ್ದಾನಗ ಬಂಗಾರ ಬಂದಿ ಕಟ್ಟುದಾನಲ್ಲ ಇಂಚಿನ ಅನ್ಪುಣೆ ದಾನೆ ಅನ್ಪುಣೆ ಪಾರ್ದಾನ ಆ ಒಂದು ಅಪ್ಪುಣೆ ಇತ್ತಲ್ಲ ಇನಿಕ್ಕಿಲ್ಲ ಏತ ದೆಯ್ಯವನ್ನು ಕಟ್ಟುತ್ತೆ ಏತೋ ಅಂಡ ಅವೊಂಜಿ ಇಂದು ಅಪ್ಪುಣೆ ಕಟ್ನದು ಬೊಕ್ಕ ಬೊಕ್ಕ ಒತ್ತು ಅಪ್ಪುಜಿ ಬೊಕ್ಕ ದೆಯ್ಯನೆ ಇಂಕ್ ಇಂದು ಕೊರ್ಪು ಐಕ್ ತುಂಬ ಕಟ್ಟು ಉಂಟು ಅಂತ ಇದ್ರು ಕಟ್ಟು ಉಂಟು ದಾಣೆ ಒಂಜಿ ಅಂಚ ಆಪುಂಡು ಬೊಕ್ಕ ಈ ಕುಟುಂಬ ಸಮಸ್ಯೆ ಉಪ್ಪುಂಡವೆ ಕಲಾದಿಕಡೆ ಈ ಸಮಸ್ಯೆಗಳು ಉಪ್ಪುಂಡವೆ ಓ ದೂರ ಕೊರ್ಪುಂಡು ಅಂಚ ಮಾತ ನುಡಿ ಕೊರಡಪ್ಪಣ ಅವು ರದ್ದು ಅವು ಅಂಚೆ ಇಂಚೆ ಇಂದು ಆದ ಆಪುಜತ್ತೆ ಅವು ಆ ಒಂದನಿಗೆ ಒಂಜಿ ಇಷ್ಟ ಅವು ಹೆಚ್ಚು ಪೋಡಿಗೆ ಆಪುಂಡು ಅವು ಒಂಜಿ ನಾಲ್ಗೆಡ್ದು ಪನಿ ತಪ್ಪುನ ಪೂಜೆ ಬುಕ್ಕ ಅವು ದೈವತ್ತವ ಆಯಂದು ಬರ್ಪುಂಡ ಅಂಚ ಬರ್ಪುಂಡ ಅಪ್ಪ ಅವು ಐನ ಕಾಪತ್ತು ರಕ್ಷಣೆ ಎಂಚಿನ ಬಂಡಲ್ಲ ದೈವದ ನೋಡಿನೇ ಇತ್ತ ನೀವು ವಿಚಾರಣೆ ಮಾಡ್ಬಾಗ್ಲಿ ವಿಚಾರವೇ ಬಂಡ ಐದು ಒಂಜಿ ಬಂಡ ನಾಲ್ ತಿರುಪಣ ನಾಲ್ ತಿರುಪಣ ವಿಷಯ ಇತ್ತೆ ನಮ್ಮ ನಮ್ಮ ಒಂಜಿ ಪದ್ನಾಚಿ ಕಟ್ಟು ಕಟ್ಟಲೆಡು ಭಾರಿ ಪ್ರಾಮುಖ್ಯತವಾದ ಒಂಜಿ ಆತೆ ವಿಧಿ ವಿಧಾನಗಳಿನ ಮಾತ ಭಕ್ತಿಡು ನಮ್ಮ ಒಂಜಿ ಆರಾಧನೆ ನಮ್ಮ ದೈವ ಆರಾಧನೆ. ಈ ದೈವದ ವೇಷಲೇನ ಪಾಡ್ದು ನಾಟಕಡು ಅಂಚಿನೆ ಸಿನಿಮಾ ಸೀರಿಯಲ್ ಮಂತೊಂದುಲೆ ತೂನಗ ನಮಕ್ ಭಾರಿ ನಮ್ಮ ಈ ನಂಬಿಕೆ ಇದ್ದ ಆರಾಧನೆ ಮಾಡ್ಲಿ ತೂನ ಭಾರಿ ಬೇಜಾರಾಪುಂಡು. ಈ ವಿಷಯ ಇರೊಂಜಿ ಈ ಚಾಕ್ರಿದಾದ ಪನ್ಪುಣ ಪನ್ಪುಣಂಡ ಈ ಬಗೆಟ್ಟಂಡ ಪನ್ನಿಯರನ್ನ ಮಸ್ತ್ ವಿಷಯ ಪಣನವಿ ಪಂಡ ಬೇಜಾರ್ಲ ಪಂಡ ಬೇಜಾರಂಡ ಅವು ನಮ್ಮ ಏನು ನಮ್ಮ ಪರ್ಮಳರ್ ಪೊಲ್ಲ ನಮ್ಮನೆ ನಾತ ಪೊಲ್ಲ ನಮ್ಮನೆ ಸಮಸ್ಯೆ ಸಮಸ್ಯೆ ಉಂಟು. ಅಪ್ಪ ಚಂದುಂಡ ವಿಷಯ ದೈವದ ಕಲೆ ನಿಲ ನಮ್ಮನ ಈ ಮೂಲೆ ಕುಂಬ್ಳೆ ಸೀಮೆದ ಕಟ್ಟು ಕಟ್ಟಲೆ ಅಡೋ ಸಾಧಾರಣ ಕುಂಬ್ಳೆ ಸೀಮೆದ ಒಂದೊಂದುಂಡು ಬೊಕ್ಕ ಅಂಚಿನೆ ವಿಟ್ಲ ಸೀಮೆ ಒಂದು ಪುತ್ತೂರು ಎಲ್ಲ ಅಂಚ ಮತ್ತೆ ಒಂಜಿ ಸಾರ ಸೀಮೆ ಅಂಚ ಮತ್ತೆ ಉಪ್ಪುಂಡತ್ತೆ ಅಂಚಿನ ಮಾತೊಂದು ಈ ತುಳುನಾಡು ದೈವದ ಒಂಜಿ ನಿಲ ಕಲೆನು ಮಾತೊಂಜಿ ಸತ್ಯದ ಮಣ್ಣು ಪುಣ್ಯದ ಒಂದು ಸತ್ಯದ ಸಾರಿ ಸೀಮೆ ಅನ್ಬಿಡು ಮಾತ ಒಂಜಿ ಭಾಗ. ಇನ್ನು ಮೆತ್ತ ಉಳ ಇತ್ತನಂಚಿನ ವಿಷಯನು ಇತ್ತ ಈ ಯಂತ್ರಕ ಮೂಲಕ ಅದು ಯಂತ್ರ ಅದೇ ಮಂತ್ರ ತಂತ್ರ ಯಂತ್ರ ಯಂತ್ರ ಮೂಲಕ ಅದು ಇತ್ತ ಈ ಪರ್ಬುಡವು ಮಾತದಿಗಲ ಪತ್ತು ಪತ್ತು ಉಂಡು ಪಂಡ ಈ ರಾಜ್ಯತ್ತು ವಿದೇಶಗಳ ಇಡೀ ಆಂಡ್ ಆಂಡ ಈ ಕಲೆ ಮಾತ ಅವಳು అయినా ನಿಜವಾಯಿನ ಮರ್ಮ ಎಂಚಿನ ಗೊತ್ತಿಪ್ಪನ ನಮ್ಮ ಊರುದಕ್ಲೆ ಊರುದಕ್ಲೆ ಅಪ್ಪಗ ಅವು ಸತ್ಯಂ ಜನ ಬಂಡ ಮಾತ ಕಾರ್ಯಗಳ ಇಂಕು ಇತ್ತೊಂಜಿ ಸಂಸಾರದ್ದಿ ಇತ್ತ ಏನ್ಲ ಎನ್ನವೇ ಎನ್ನಮ್ಮೇರಿಗೆ ಆಣ ಜೋಕುಳಿದಿಂದ ಪರಕ್ಕೆ ದೆಯ್ಯೋ ಪರಕ್ಕೆ ಬಂದದೇನು ಪುಟ್ಟನೆ ಹೀಗೆ ಅಂಚೆ ದೇವರಿಗೆಲ್ಲ ಒಂಜಿ ಪೂಜೆ ಬಂದದು ಸತ್ಯನಾರಾಯಣ ದೇವರೇ ಒಂಜಿ ಪೂಜೆ ಬಂದದು ಪುಟ್ಟನಂಚಿನ ಆಣ ಜೋಕುಳು ಅಮ್ಮೇರು ಸಂಕಲ್ಪ ಅಂತ ವಿಷಯ. ಅಪ್ಪ ಆತ ಸತ್ಯ ನಡಪಾದು ಕೊರ್ನಂಚಿನಂಜಿ ನೈನೆ ಈ ದಾನಕದ ನಾಡವರ ಮಂತದ ಒಂಜಿ ಐನೆ ಅತ್ತ ಕಥೆನ ಮನ್ಪುಣಕ್ಕೆ ತಪ್ಪುಂಡತ್ತು ಅಲ್ಲ ಐತ ಕೆಲ ಈತ ಕೆಲ ಐನ ಶಕ್ತಿನ ನಮ್ಮನೆ ಶಕ್ತಿನ ಕಮ್ಮಿ ಅಂತ ಲೆಕ್ಕ ಆಪುಂಡು. ಖಂಡಿತ ಒಂಜಿ ಅಕ್ಲಿ ಮಂತ್ ತೋಜ್ಪಾವನ ಉದ್ದೇಶ ಸರಿ ಇಪ್ಪು ನಮ್ಮ ಇನ್ ಕಾರ್ನಿಕನ ತೆರಿಪೋಡು ಮನ್ಪೋಡು ಆಂಡ ಐನ್ ಸರಿ ತೆರಿಪುನಕ್ಲಿ ಮಾತ್ರ ಸರಿ ತೆರಿವೇರು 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 ಅತ್ತಂಡ ಇತ್ತೆ ಈ ಗೊತ್ತು ಜನ ಅಕ್ಲಿ ಘಟ್ಟದ ಮಿತ್ತು ಅತ್ತಂಡ ಅಂಚಿಗೆ ಉತ್ತರ ಭಾರತ ಪೋಣುಂಡ ಕೆಲ ಒಂಚೆ ಮಂತ ಮಂತೊಂದು ಪಂಡ ಆಯ್ನ ತಿರಿ ಕತ್ತಿರ ಒಂಜಿ ತಿರುಕಿ ಏತು ಮಾಯ್ತುಂಡು ಆಯ್ನ ತಿರಿ ಬೂಲಿ ಬತ್ತಿರುಂಡು ಅಂದ್ ಒಂಜಿ ದೈವದ ಕರೆಕ್ಟ್ ಪೋದು ಎನ್ನ ಬುಳ್ಳೆ ಮಾತ್ರ ಅತ್ತು ಸುರುಕು ತಿರಿ ಬುಳ್ಳೆ ಬತ್ತುನಂಚಿನ ಪದ್ಧತಿ ಉಂಡು ಮೂಲೆ ಎಂಕಲ ಮೂಲೆ ನಮ್ಮ ಕುಂಬಳೆ ಸೀಮೆ ಮುಳು ಒಂಜಿ ಕಲಾದಿಕಟ್ಟು ಪಂಡ ದಲಿಯದ ಕಟ್ಟು ಮುದರದ ಕಟ್ಟು ಕಟ್ಟು ಕಟ್ಟಲೆ ಉಂಡು ಈ ಪದ್ನಾಜಿ ಕಟ್ಟಲೆ ಇದು ಕೆಲ ಕಟ್ಟು ಕಟ್ಟಲೆ ಉಂಡು ದಲಿಯಡು ಕಟ್ಟು ಒಂಜಿ ಬೇತೆ ಮುದರಡು ಒಂಜಿ ಕಟ್ಟು ಬೇತೆ ಬುಕ್ಕ ಬ್ರಹ್ಮ ಸಬೆಟ್ಟು ಒಂಜಿ ಕಟ್ಟು ಬೇತೆ ಬುಕ್ಕ ಗುತ್ತು ಬಾರಿಗೆ ಪಂಡ ಅಲ್ಪೊಂಜಿ ನಡುವಡಿಕೆ ಬೇತೆ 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 ಒಂದು ರೀತಿದ ಅಣಸರಿಗೆ ಉಂಡು ಎಂಕಲ ಮಾತಾ ವರ್ಗ ಅನ್ನದ ಮಾತಾ ರೀತಿ ಇರಬಹುದು ದೈವದ ಚಾಕ್ರವನ್ನಾಗಲಿ ಈಗ ಮಾತಾ ಇತ್ತಲ್ಲ ಆ ರೀತಿದ ಮುಗೇರ್ನ ಸಮುದಾಯದ ಒಂಜಿ ಉಂಡು ಬಾಕುಡ ಪದ್ಯನ ಸ್ಥಾನ ಅಕ್ಕಲ ಕಟ್ಟು ಕಟ್ಟಲೆ ಉಂಡು ಅಪ್ಪ ಒಂಜಿ ಚಿರಿ ಬುಳ್ಳಿಯ ಒತ್ತು ಒಂಜಿ ಕ್ರಮ ಅವು ಐನ ಬಚ್ಚರಂಜಿ ಬಜ್ಜೆ ಇಲ್ಲ ತೀರಿಲ್ಲ ಚೂರು ಕಲಿ ಈ ತಿಟ್ಟು ಮುರುಕಾದು ಈ ಸುರು ದುಂಬು ದುಂಬು ಈ ತಿರಿ ಪೋದು ತಿರುಟು ಪತ್ತೊಂಡ ತಿರಿ ಬುಳ್ಳೆ ಪತ್ತಂದೆ ಮರ್ಯಾದೆ ಕೊರ್ದಾಡು ಇತ್ತೆ ಎಂಕಲ ಏನು ಬೇಕೊಂಜಿ ಮುಲ್ಪದ ಆ ಜಲದ ಮುಲ್ಪದ ಆ ಜಲದ ಏನನಗ ಎಣ್ಣೆಲ್ಲಿತ್ತದನಗ ಆ ಬೊಕ್ಕರಿ ಕಟ್ಟೆ ಬತ್ತನ ತಿಟ್ಟು ಪತ್ತೊಡ್ಡ ಏನು ತಿರಿ ತಿರಿ ಲಡ್ಡು ತಿರಿ ಮುಜಿ ತಿರಿನ ಕಡ್ತದು ಎಂದು ಎನ್ನಂದು ತಿರಿ ಬಜ್ಜಿ ತಿರಿ ಎಂದದ್ದು ಈ ಬೂಲೆಲ್ಲ ಕೋರ್ನ ಮಾತ್ರ ಅಂಚೆ ಮಾತೊಂಡು ಅವು ಅಕ್ಕಲದಪ್ಪ ಅದು ಏನು ಒಂದು ಈತ ಮಾತ ಇಪ್ಪನಂಚಿನ ಈತ ಮಾತ ಐಕ್ ಸಂಪ್ರದಾಯಲು ಬೇತೆ ಬೇತೆ ಉಂಡು ಬೇತೆ ಬೇತೆ ಉಂಡು ಅಂಡೇನು ಅಕ್ಲು ಆತೊಂಜಿ ಸಿಂಪಲ್ ಐನೂತ್ತ ಅವ ಸ್ಟೇಜ್ ಐಕನೆಟ್ಟಂದು ಪಂಡ ಅನ್ಪುನಂಜ ಪಂಡಿತ ಮಾತಾಡಿದ ಮಂತೊಂದುಳ್ಳೆ ಐತೆ ಸಮಸ್ಯೆ ಎಲ್ಲ ಪೂರ ಇತ್ತಲ್ಲ ಉಂಡು ಇತ್ತೆ ವಿರೋಧ ವಿರೋಧ ಪೂರ ಉಂಡು ಅಪ್ಪ ಏನು ವಿರೋಧ ಮನ್ಪುಳ್ಳತ್ತು ಮನ್ಪುಳ್ಳತ್ತ ಅಂದ ಅವು ಅವು ಸರಿಯವು ತಪ್ಪು ನನ್ನದು ನನ್ಪುನಂಚಿನ ತಿದ್ದುನ ನಮ್ಮ ನಾಮನೇ ತಿದ್ದು ಐತಿ ಎಡ್ಡೆ ಹಣ್ಣು ಐತಿ ಎಡ್ಡೆ ಹಣ್ಣು ಸಮಸ್ಯೆ ಸಮಸ್ಯೆ ಅಂಡಂದು ಎಡ್ಡೆ ಆಪನೇರ್ದು ಹಾಲೆ ಹಾಲಂದತ್ತು ಒಂಜಿ ನಮ್ಮ ದೈವ ಒಂಜಿ ದೊಬ್ಬ ದೊಂಬರಾಟಕ್ಕೆ ಪೋಯಿಲಕ್ಕ ಪಂಡ ಇಂಕ ಇಂಕ್ಲೆ ಕಟ್ಟ ಮುಡಿಪಿನಕ್ಲೆ ಇಂಕ್ಲೆ ಮಸ್ತ್ ಬೇಜಾರ ಅಂದು ಒಂಜಿ ಪಿಕ್ಚರ್ ಸಿನಿಮಾ ಐನ ಸೈಡ್ ಬೊಕ್ಕೊಂಜಿ ಆಟ ನಾಟಕ ಬಂದ ಅನೆಕ್ ಇದು ಬೋಡ ಐನ ಐನ ದಾನ ಮಾಡ್ತಾರೆ ರಿಯಲ್ ಮನ್ಪುನಾಗ ಬೊಕ್ಕಲ್ಪ ಒಂಜಿ ಇಂಗ್ಲ ಇಚ್ಛೆ ಮಾಡೋದು ಅವನ ಕೊಡಿಯಾಡಿಟ್ಟು ಒಂಜಿ ಆತ ನಿಷ್ಠೆಡ್ ಇರುತ್ತ ಇದು ಬತ್ತನ ಸಾಧಿನೆಂಗ್ಲೇ ಬಂಡಾರ ಆತೊಂಜಿ ಬಂಗಾಡು ಬಂಗಾಡು ಆತ ಉಪವಾಸ ಕೊಲ್ಲುದು ಬಂಜಿ ಕಟ್ಟುದು ಲಾಸ್ಟ್ ಮುಡಿದೆಪ್ಪನ ನೇಮಂಡ ಧರ್ಮದೇವ ಮುಡಿದೆಪ್ಪ ಭಾಗ ಮುಡಿದೆಪ್ಪನ ಲಾಸ್ಟ್ ಧರ್ಮ ಇದು ಲಾಸ್ಟ್ ಅಭಯ ದೈವ ಪ್ರಧಾನ ಅಲ್ಪದ ದೈವ ಅದು ತರವಾಡದ അതിന് കട്ടുണ ലാസ്റ്റ് അവ എനിക്ക് എഴുതിക്കൊണ്ടേ ലാസ്റ്റ് ಅವು ಒಂಜಿನಕ್ಕೂ ದುಂಬು ಮಧ್ಯಾಹ್ನ ಒಂಜಿ ಗಂಟೆ ಒಣಸು ಮಾಡ್ತಂಡ ರಾತ್ರಿ ರಾತ್ರಿ ಚಪಾತಿ ರಾತ್ರಿ ಪಲಾರ ಸಜ್ಜಿಗೆ ರಾತ್ರಿ ಉಪ್ಪುಂಡು ಆ ಮಂದನ ಈ ನಾನು ಬೀರಿ ಬಯ್ಯಾಪುಣ 5 ಗಂಟೆ ಆ ಗಂಟೆ ಐನಿಂದ ಬುಕ್ಕ ಆಪುಂಡು ಬುಕ್ಕ ರಾತ್ರಿ ಆಡ ಮುಟ್ಟ ಈ ಬಂಜಿ ಕಟ್ಟು ಬೆಗ್ಗತ್ತು ಈ ಸಂದ ಕತ್ತ ಬೂರ್ದು ಈ ಮಂತದ ಲಾಸ್ಟ್ ಮತ್ತೆ ಇಂಚ ಮಾತಾಡುತ್ತೆ ಇದ್ರ ತೂಣಗ ನಮ್ಮನಕ್ಕೆ ಮನಸ್ಸು ಭಯಂಕರ ಬೇಜಾರಾಗ್ತದೆ. ಮನ್ನೊಂದು ಈ ನಾನು ಮೆಕ್ಕುದು ಮುತ್ತ ಆಯನ ಮಾಂಡು ನಾನು ಬೆರೆದು ಮಿತ್ತ ನಿಚ್ಚ ಪೋವು ಅನ್ಪುಣಂಚಿನ ಒಂಜಿ ಭಯ ಆಪುಂಡು. ಒನ್ನ ಒಂಜಿ ಎಂಕ್ಲ ಈ ನಮ್ಮ ಒಂಜಿ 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 ಮರ್ಯಾದೆ ಕೊರೊಂದುಲ್ಲಾರು ನಮ್ಮ ಒಂಜಿ ಆ ರೀತಿ ಪೋಂದುಲ್ಲ. ಅಪಗ ನಾನ ನಾನದ ಪೀಳಿಗೆ ಅಂತ ಅಪ ಧರ್ಮ ಆ ಧರ್ಮದ ಧರ್ಮനുള്ള ಎಡ್ಡೆ ಪುಳ್ಳ ಉರ್ಪುಣಂಚಿನ ನಮ್ಮನೆ ಉರ್ಪುಡು ನಮ್ಮನೆ ಕಲೆ. ನಾವು ನಮ್ಮದು ಈ ದೈವಾರಾಧನೆಗೆ ಅಳಿ ಇಜ್ಜಿ ಅವು ತಾಕಲಿ ಎಂಚನೇ ಮನ್ಪಾಡು ಅಂದ್ರೆ ಸೀಮಿತ ಕಾಲಗ ಆದಿಪ್ಪು ಅನ್ಪುಣಂಜಿ ನಮ್ಮ ಪನ್ಪನೆ ಅವನಿ ಸೀಸನ್ ಮಣ್ಣಾಗ ಮಂತ್ರ ಇಪ್ಪಂದ್ರೆ ಎಂಕೊಂಜಿ ತೋಜುಂಡು. ಅಂಡ ನಮ್ಮ ಆ ನೈಜ ಕಟ್ಟೆ ಎಂಚೊಂಡು ನಮ್ಮ ಸಂಪ್ರದಾಯ ಭಕ್ತಿ ಆರಾಧನೆ ಎಂಚೊಂಡು ಅವೇ ಲೆಕ್ಕ ಪೋವು ಅನ್ಪುಣ ಎಂಕೊಂಜಿ ನಂಬಿಕೆ ಉಂಡು. ಇರೋದು ಎಂಚು ಅನ್ಪರ ಆ ವಿಷಯ ನನದು ಮೂಲ ಎಂಚ ಉಪ್ಪುಂಡು ಅವೇ ಬಂದ ಒಂಜಿ ಕಡು ಬಟ್ಟೆ ಕಲೆ ನಂಬಿಕೆ ಉಂಡು. ನಂಬಿಕೆ ವಿಜ್ಞಾನಗಳಿಗೆ ಈ ನಂಬಿಕೆ ಉಂಡು ಬರ್ಪುಣಂಚಿನ ಸೀನ್ಲನ್ನು ಒಂಜಿ ಕಥೆಟ್ಟು ಬುಕ್ಕ ನಿಜವಾದ ಪಂಡ ದೈವದ ಅವು ಐಕ್ ಕಡೆ ಕೊಡಿ ಐಕ್ ಸಂಧಿ ದಾಳತ್ತಿ ಪಂಡ ಅವು ಒಂಜಿ ಬೇತೇನೆ ಆ ಒಂಜಿ ನಂಬಾನಿಕೆ ನಂಬ ನಂಬನೆ ಎಲ್ಲ ಇನ್ನು ಒಂಜಿ ಏರೆಲ್ಲ ಇದು ಕಟ್ಟುಣೆಗ ಅವಡು ಕೊರ್ಪುಣಕ್ಲೆ ಮುಲ್ಪ ನಮ್ಮ ಮನಸ್ಸದೊಳ ಇದು ಆ ಐಕ್ ಒಳಿನಂಚಿನ ಶಕ್ತಿ ಆಪುಂಡು. ಇತ್ತೆ ಪ್ರತಿಯೊಂಜಿ ದೈವಲ ಆ ದೇವರಲ್ಲ ಅವು ಓಯ್ ಶಕ್ತಿ ಇಲ್ಲ ಅವಿನ ಆರಾಧನೆ ಮೂಲಕವಾದ ಅಕ್ಕ ನಮ್ಮ ಒಂಜಿ ಗಿಡ ಬೊಂಡೋಡು ಕೊಡ್ತ ದೀಪುಂಡು ಒಂಜಿ ದಿಕ್ಕಿಡು ಅವೇ ಶಕ್ತಿಗೆ ಕೋರಿ ಕೊಡ್ತದೆ ಅಂಚ ದೀಪುಂಡು. ಬುಕ್ಕ ದಿಕ್ಕಿಡ ಕಾಲು ಕೊಯ್ ಕೋರಿ ಕೊಯ್ದು ಬೇರೆ ಬುಕ್ಕ ದಿಕ್ಕಿದ್ರೆ ಕಾಲು ಒಂಜಿ ಬೆಲ್ಲ ಅಂಚೆಲ್ಲ ಒಂಜಿ ಒಂಜಿ ವಸ್ತು ಅವು ಪೂರೆಲ್ಲ ಅವು ನೈವೇದ್ಯ ಅದು ಸ್ವೀಕರಿಸುವಂಚಿನ ಶಕ್ತಿ ಆಪುಂಡು. ಅಂಚಿನ ಹೊಂದಾಣಿಕೆ ಹೊಂದಿದ್ದು ಪೋಪುಣಂಚಿನ ಮಾಯ ಐಕಾವಣೆ ಮಾಯ ಅಂದು ಆ ಮೂಲ ಶಕ್ತಿ ಅಂಚಿನ ಶಕ್ತಿ ಓತೆ ಅವತ್ತರ ಡೇತಾ ಉಪ್ಪು ಸಾರ ಮಣ್ಣದು ಪಂಪಿಯರು ಆಂಡ ಒಂಜಿ ಬೇತೆ ಬೇತೆ ಅಪಗ ನಾನು ದುಂಬುಗು ನಾನತ್ತೆ ಈ അങ്ങനെ അത് എഡ്ഡെ ರೀತಿ പണ്ട് ഏരിയകളെ കട്ടുണ്ടക്കളാട് ഇത് ನಂಬಡಿಕೆದಕ್ಲಾಡು ಬೇಡ ವಿದ್ಯಂದ ರೀತಿ ಪಂಡ ತೊಂದರೆ ಆವಂದ ರೀತಿ ಆ ಅಯ್ನ ಸೇವ್ ಮಾಡ್ಬಿಡ ಪಂಡ ಪಂಡ ಆರಾಧನೆ ಅಪ್ಪ ಇಲ್ಲ ಅಂಜತ್ತೆ ಆಟ ನಾಟಕಡು ನೆಟ್ಟು ನಮ್ಮ ಮತ್ತ ಅಯ್ನ ಆ ರೀತಿ ಪಂಡ ಬೇರೆಲ್ಲ ತೊಂದರೆ ಇದ್ದಲ್ಲ ಮನ್ಪಣಕ್ಕೆ ಏರೆಲ್ಲ ತೊಂದರೆ ಆಟಾಡಿತ ಮನ್ಪು ಇರುತ್ತೆ ಅವು ಬೇತೇನೆ ಇತ್ತ ಆಟಡು ಇತ ದುಂಬೆ ದೇವತ್ ಮಾತ್ರ ರಕ್ತೇಶ್ವರಿ ಅನ್ನೋದು ಮಂತು ಅದಕ್ಕೆ ಮತ್ತೆ ಅಪ್ಪನ ಎಂದು ಮಂತು ಉಂಟೇರಿ ಆ ಕಾಲದ ಶುರು ಆಯ್ತು ಆ ಕಾಲದ ಶುರು ನಮ್ಮ ದೇವರಾಧನೆ ಯಾಪ ಶುರು ಆತನ ಏರಿಯಲ್ಲಿ ಗೊತ್ತು ಗೊತ್ತುದ್ದಿ ಆಂಜಿ ಯಕ್ಷಗಾನ ಯಾಪ ಶುರು ಆತನ ಅಪ್ಪ ಯಕ್ಷಗಾನ ಮಾಹಿತಿ ಅಲ್ಪ ಚೌಕಿ ನೆನಪು ಕಟ್ಟು ಬೇರೆ ಅಲ್ಪ ಚೌಕಿದು ಕಂಜಿ ಅಲ್ಪ ಪೂಜೆ ಬರಪ ಮಾಡ್ತದೆ ಕಂಜಿ ಕಂಜಿ ಕಲ ಅವಲಂಜಿ ನೇಮನೆ ಕಟ್ಟಿಲ ಮೇಲೆ ಪರಕ್ಕೆ ಬಂದದ್ದು ಸಂಸಾರ ಇಂದುಂಡತೆ ಮತ್ತೆ ಒಂಜಿ ಪುಣ್ಯಕತೆ ಅವು ಅವೇ ಪುಣ್ಯಕತೆ ಐಟೆಂದು ಬರ್ಪಣೆ ಅಪ್ಪ ಅವ ನಿಷ್ಠೆ ಕೆಲಸ ಅದೆಂದುತ್ತೆ ನೆಟ್ಟು ನಟ್ಟಿರುತ್ತೆ ಸಿನಿಮಾಡು ಎಂದು ಆರ ಆರ ಆ ನಿಷ್ಠೆ ಮಾತಾಡ ಬಾಕಿ ದಿನ ಒನ್ನೋಡು ಮತ್ತೆ ಕೆಲ ಮೊಬೈಲ್ ಬೇತೆ ಬೇತೆ ಜಾತನ ಮತ ಕಟ್ಟದು ನಲ್ತೊಂದು ಮಂದಿ ಬೇಜಾರಾಪುಂಡು ಬೇಜಾರಾಪುಂಡು ಅಪ್ಪ ನಮ್ಮ ಮೆರವಣಿಗೆ ಇಡ್ಲ ಇನ್ನೊಂದು ನಾನಂಚಿಗಾವು ಬಂಡ ಬಂಡ ನಾವು ಪಂಜರಾಪು ದೈವಲೆ ಬುದ್ಧಿ ಕೊರಡ ಕೊರಡ ಪಂಡ ಈ ದೈವದ ಒಂಜಿ ಶಕ್ತಿ ಬೇತೇನೆ ಪಂಡ ಅವೇ ಪಂಡಿಗೆ ಅನೇಕ ದುಂಬು ಒಂಜಿ ಕಟ್ಟದು ಕಟ್ಟು ಕೋಲೊಡಿ ಕಟ್ಟು ಪಂಡ ನೇಮರ್ದಚ್ಚಿ ಇಡ ಬಿಡೊಡ್ಡ ಆಯನಂಚಿನ ಪದ್ಧತಿ ಇಂಕಲ ಮೂಲೆ ಎತ್ತೋದಿಕಲ ಆಯನ ಒಂದ ಕಟ್ಟು ನೇಮರ್ದಚ್ಚಿ ಇಡ ಬಿಡೊಡ್ಡ ಇನ್ನು ಸತ್ಯ ಪದ್ನಾಜಿ ಕಟ್ಲಡಿ ಇನ್ನು ಅವು ಸತ್ಯ ಅಂದತ ತೋಜಾದ ಗೊಪ್ಪೆಂದ ಮಂಡದು ಪಂಡ ಏರಿಯಾ ಪಂಡೊಂತೀರಿ ಅವು ಆಯ್ನ ಅಂಚಿನ ಕತೆ ಅಪ್ಪ ಕೊಂಚ ಆತೊಂಜಿ ಇಂದುಂಡು ಅಪ್ಪ ಇನ್ನೊಂಜಿ ಆ ಇನ್ನೊಂಜಿ ಒಲಯ ಮಾತ ಮಂತದು ಸರಿ ಸರಿ ನಂಜಿನ ಎನ್ನ ಅಭಿಪ್ರಾಯ.